ಕೋರಿ ತಿನ್ನೇ ರಾಪಡ ಚಮಚೋಡು ತಿನ್ನ ಕೈತು Hi guys, welcome back to my YouTube ಚಾನಲ್ ಯಾನ ಜನ ನೀನೇನಿ ಪುಂಜಲ್ ಕಟ್ಟೆಗೆ ಬಂದಿಲ್ಲ ಸದಸ್ಯನ ಹೋಟೆಲ್ಗೆ ಏರ್ಪಾಡು ದಿಂಚು ಪನ್ನೊಂದಿಲ್ಲ ಹೋಟೆಲ್ದ ದಾನಿ ಇಂದು ಪನ್ನೊಂದಿತ್ತ ತಾರನ ಹೋಟೆಲ್ಗೆ ಬಂದಿಲ್ಲ ನಿಗ್ಲೆ ಫನ್ ಪೌಲ್ ಪಂದು ಕೇರಳ ನಿಗ್ಲೆ ಪುಂಜಲ್ ಕಟ್ಟೆ ಮಡಂತಿ ಆದಾಗ್ಲ ಅದಿತ್ತನ್ನ ನಿಗ್ಲೆ ಗಾಡಿ ಪೋಲ್ಯ ತಾನೈಕ್ ಮಧ್ಯಾಹ್ನ ಬಿದರ್ದ ಶೇಕೇಕು ತಡೆ ಪೂಜಿ ಜತ್ತೊಂದುಂಡು ಅಂಚ ನೆಡೆ ಆಪೋಸಿಟ್ ಬಸ್ ಸ್ಟ್ಯಾಂಡ್ದ ಸುರಕ್ಷಾ ಮೆಡಿಕಲ್ ಇರ್ತು ಒಂಚ ಫೋಟೋ ಆಯ್ ಅಜ್ಜಿರಿ ಅಲ್ಪಂಚಿ ಇನ್ನುಂಡು ಕುಕ್ಕುದ ಮಾರ ಅಲ್ಪಂಚಿ ಇಂಚಿನ ಪಂಡ ಗೌತಮ್ ಲಾಂಡ್ರಿ ಇನ್ನುಂಡು ಆಯ್ತಾ ಅಪೋಸಿಟ್ ಭಗವತಿ ಹೋಟೆಲ್ ಹೋಟೆಲ್ ಏನ್ ಪ್ರಮೋಷನ್ ಅನ್ಪನವ ಮಾತೃಶ್ರೀ ಈ ಸೈಡ್ ಹೋಟೆಲ್ ಹೋಟೆಲ್ ಪುದರ್ ಏನಿನ ಪುದರ್ ಹೋಟೆಲ್ ಬರ್ಸಾರ್ ಪುಣಿತ್ತೆ ದಾದಂಡು ಇತ್ತೆ ಎಲ್ಲ ಪೂರ ಬರ್ಪೇರು ಹೋಟೆಲ್ಗೆ ದಾದ ಗೊತ್ತೇನೆ ಬಲ್ಲೆ ಮಾತಿರೇನ ಬರ್ರೆ ಅತ್ತ ಎನ್ನ ವಿಡಿಯೋ ತೂದ್ ನಾನು ಬರ್ಪೇರಿಡೆ ಮಾತ ತೋಲೆ ಎಡೆಡ್ ಐಟಮ್ ಉಂಡು ದಾದೊಂದು ಕತ್ತಿಂಚಿ ಎಂಗ್ಲ ಮಂತಿ ಜೋನಸ್ ಇದೆಗೆ ನಮ್ದೇರು ಮುಲ್ದೆ ಅಯ್ಯೋ ಇದು ಹೋಟೆಲ್ದ ಪ್ರಮೋಷನ್ ಹೋಯ್ದಿನಿ ಎಂಗ್ಲ ದಾಲ ಸರ್ಬತ್ ಮಾತ ಕೊರ್ಪುಜಾರ ಅತಿ ಫಸ್ಟ್ ಒನ್ನ ಸರ್ಬತ್ ಕೊರ್ಪುಜಾರ ಸರ್ಬತ್ ಕೊರ್ಪುಜ ಬೂತಾಯಿ ಕಾಯ್ತಿನ ಈರಾ ಈ ಕ್ಯಾಶ್ ಅರತಿ ಕಾಸು ತೆಪ್ಪರ ಮಾತ್ರ ಏತ್ ಬರ್ತಾನ ಜನ ಬರ್ತೀರ ಜ್ಯೂಸ್ ಮತ್ತೆಂಚ ಕೋಲ್ಡ್ ಕ್ಯಾಶ್ ಅರ್ತು ಹೋಟೆಲ್ ಗೊತ್ತು ಹೋಟೆಲ್ ಗೊತ್ತು ನೀ ಪೂಜೆ ನಿಜ ನೇತ್ರ ದಾಟಿ ಬಲೆ ಬಲೆ ಗೈಸ್ ಬಿರಿಯಾನಿ ಕೊಡ್ಬೇಡ ಇದು ಭಗವತಿ ಹೋಟೆಲ್ ಪೂಜೆ ಕಟ್ಟೆ ಮೂರನೇ ಕಮೆಂಟ್ ಹೆಂಗಿತ್ತಾನೆ ನಿಮಗೆ ಗೊತ್ತಾವು ಬಸ್ ಜಪ್ ಅಲ್ಪ ಎದುರು ಜಪ್ಪ ಚೂರು ಇಂದ ಬೇರೆ ಬರೋದು ಪೂಜೆ ಕಟ್ಟೆ ಅದನ್ನ ನಿಮಗೆ ಭಗವತಿ ನಿಂತು ನಿಂತು ಭಗವತಿ ಹೋಟೆಲ್ ತೋದು
ಗೊತ್ತಾಂಡ ಇಂಗ್ಲ ಭಗವತಿ ಹೋಟೆಲ್ ಬಿರಿಯಾನಿ ಬರ್ತನ್ ಹಾಂ ಗೊರ್ಚಿಂಗ್ ದುಡ್ಡಿ ಜೆಂಡ ದುಡ್ಡು ಕೊರಡ ಬರ್ಚಗ ದುಡ್ಡು ಕೊರಡಾಗೆ ಯಾವ ಕೊಡ್ತೆ ಫೋನ್ ಪೇ ಇದ್ದ ಅಲ್ಲಿ ಬರ್ದೈತ ನೀವು ಮತ್ತೆ ಇವ ಹೆಚ್ಚುಂಡ್ಯೋ ಹೆಚ್ಚು ಬೆಚ್ಚ ಕೋರಿ ನೀವು ತಿನ್ನೇರ ಹಾಕ್ಬಿಡ ಸಂಸೋಡು ಕೈ ಬರ್ಸವರ್ರೆ ಆತನ್ ಬರ್ಸವರ್ ಕುಣಿತೆ ದೂರ್ ಕೊಕ್ಕೋ ಕೋಲಾವ್ ಕೊಕ್ಕೋ ಕೋಲಾ ಸ್ಟಾರ್ಜಿಗೆ ಒಪ್ಪಂಗ ಉಂಟೆ ಸೋಪುನ್ ಬಿರಿಯಾನಿ ಬತ್ತು ತಿನ್ನೆ ಮತ್ತೆ ಕಮೆಂಟ್ ಮಾಡ್ಲಿ ಏರ್ ಬರ ಬತ್ತದು ತಿಂದಾರು ಕಬಾಬು ಬಿರಿಯಾನಿ ಮಟ ಓಕೆನಾ ಕೇಂಜಿ ಜನ ನೀನು ತಿನ್ಕೊಡೇಂಟಿ ಕೇನು ಬೇಬಿ ಕೇಂಜಿ ನಾನು ಬೀಜಗಳು ಇಲ್ಲಡೆ ಅದು ಪಾಯಸ ಮಾಡ್ರೆ ಎಲ್ಲ ಒಂಜಿ ಪ್ಲೇಟ್ 2 ಪ್ಲೇಟ್ ಬಿರಿಯಾನಿಗೆ 1,000 ನನ್ನ ನಿಕ್ಕುಲು ನೆಟ್ಟೆನು ಗೈಸ್ ಮುಲು ಇಲ್ಲ ಥ್ಯಾಂಕ್ ಯು ನಿಮಗೆ ಬತ್ತಲ್ಲ ಧರ್ಮ ಹೋಗಿದ್ದಿ ಎನ್ನ ಸಬ್ಸ್ಕ್ರೈಬರ್ ಬರ್ತೇನ 5 ರೂಪಾಯಿ ಕಮ್ಮಿ ಅಂತಲೇವ 5 ರೂಪಾಯಿ 10 ರೂಪಾಯಿ ಕಮ್ಮಿ 30 ಬರ್ಪ ಬಾಯ್ ಥ್ಯಾಂಕ್ ಯು ಫುಡ್ ಹೊರಡ ನೀತದ ಬಾಯ್ ಗೈಸ್ ಹೋಟೆಲ್ ತಿಂದದ್ದು ಬತ್ತ ಇಂಕ್ಲೆ ಚಾಂಡಲ್ ಎತ್ತಿ ಅರ್ಧ ಗಂಟೆ ಉಂಡು ಇಂಕ್ಲೆ ಅಲ್ಪರ್ದು ಇಂಚು ಬರೋಡ ಅಂಡ ಸೋಕ್ ತಿಂದದ್ದು ಜನನಿಗೆ ಬಂಜಿ ಫುಲ್ ಆಂಡಿಗೆ ಎಂಕ ಎನ್ನ ಖಾರ ಅಂಡು ಎನ್ನೊಂತೆ ಖಾರ ಅಂಡು ಇಲ್ಲಡೆ ಎತ್ತನ ಒಂಚೂರು ನೇರಡೆ ಮೀನಿ ತಿಕ್ಕಂಡು ಅಡೆ ಪೂರ ಖಾರ ಉಂಡು